ಹಲೋ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನೆಲ್. ಇನಿ ಪಂಡ ಕೋಡೆದ ವಿಡಿಯೋ ಒಂದು ಸಂಡೆ ಇಂಕ್ಲು ಎವ್ರಿ ಸಂಡೇ ಯಾನ್ಲ ಮಮ್ಮತ್ತಲ್ಲ ಕಟೀಲ್ ಪೋಪ ಅಂಚ ಇನಿ ಕಟೀಲ್ ಪೋದಿತ್ತ ಅಂಚ ಅವಳು ಕಟೀಲ್ ವನದುರ್ಗನ ಸನ್ನಿಧಿ ಉಂಡು ಅಡೆಗ್ ಪೋದು ಕೈ ಮುಗಿದು ಬೊಕ ಒಂಚೂರು ಶಾರ್ಟ್ಸ್ ವಿಡಿಯೋ ಪೂರ ಮಲ್ದ ಐಕ್ ಅವು ಕೋಡೆನ ಅಪ್ಲೋಡ್ ಮಲ್ದೆ ಐಕ್ ಲೈಕ್ಸ್ ಮನ್ಪ್ಲೆ ಬೊಕ ಸಬ್ಸ್ಕ್ರೈಬ್ ಮನ್ಪನ್ನಕ್ಲು ಮನ್ಪ್ಲೆ. ಅವಳು ವನದುರ್ಗನ ಸನ್ನಿಧಿದ ಅವಳು ಗಾರ್ಡನ್ ಉಂಡು ಪೂತ ಗಾರ್ಡನ್ ಬಾರಿ ಶೋಕುದ ಅಂಚ ತಿರ್ಗರೆ ಬಾರಿ ಶೋಕ ಆಪುಂಡು. ಬೊಕ ದೊಂಬು ಪೋದೊಂಚೂರು ಸುಸ್ತಾದಿತ್ತ ಒಂಜಿ ಮರ ತಡಿ ಇಟ್ಕೊಳ್ದು ಚೂರು ಜಾಸ್ತಿ ಪೊರ್ತು ಟೈಮ್ ಅವಳೆ ಸ್ಪೆಂಡ್ ಮಲ್ತದು. ಬೊಕ ಎಂಕುಲು ದೇವಸ್ಥಾನ ಪೋಯ ಬೊಕ ದೇವಸ್ಥಾನಡ್ ಭಜನೆ ಆವೊಂದಿತ್ತಂಡು ಐತ ವಿಡಿಯೋಲ ನೆಕ್ಸ್ಟ್ ನೆಟ್ಟೆ ಅಪ್ಲೋಡ್ ಮಲ್ದೆ. ಸೊ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ದಿಜಾರು ಲೈಕ್ ಮಲ್ದಿಜಾರು ತೂದು ವಿಡಿಯೋನು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಮ್ಮ